ಒಂದೊಂಜಿ ಹ್ಯಾಟ್ರಿಕ್ ಎಂದು ಪನೋಲಿ ಗಿರ್ಗಿಟ್ ಸೂಪರ್ ಡೂಪರ್ ಹಿಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೂಪರ್ ಡೂಪರ್ ಹಿಟ್ ರಡ್ಲ ಇತ್ತೆ ಹ್ಯಾಟ್ರಿಕ್ ಟೈಮ್ ನಮ್ಮ ಸರ್ಕಸ್ ಬರೋದುಂಡು ಐಕ್ಲ ಪ್ರಸನ್ನ ನೀನು ಡೈಲಾಗ್ ಬರುತ್ತೇರು ರೂಪೇಶ್ ಶೆಟ್ಟಿ ಒಂಜಿ ಟಿಲ್ಲರ್ ಅನ್ನು ಪತ್ತೊಂದು ಜೋರು ಬರ್ಸವರ್ಪುನ ಟೈಮ್ ಡ್ರರ್ ಬಂದು ಟಿಲ್ಲರ್ ದತ್ತೊಂದಿತ್ತಿರು ಅವು ಒಂದುವೇ ಕಂಡಗೆ ಕಂಡಾಡ ಲಾಸ್ಟ್ ಟೈಮ್ ರೂಪೇಶ್ ಪೋದು ನಮ್ಮನ ಬಿಗ್ ಬಾಸ್ ಪೋನಗಾರೆ ಒಂದು ಪೆಂಡಿಂಗ್ ಕರೆಕ್ಟ್ ಕರೆಕ್ಟ್ ಇದನ್ನ ಪೋಯಿನ ವರ್ಷನೇ ಬೈದಿ ಇರಗ ಆ ಸ್ಟ್ರೀಮ್ಗೆ ಯಾಪ ಪೋಪೆರ್ದಲ್ಲಿ ಆನಿ ದುಮ್ಮು ಮುಟ್ಲನೆ ವರ್ಕ ಉಂಟು ನಮ್ಮ ಒಂದೇ ಬಂದ್ಪೇರ ನಮ್ಮ ವ್ಯವಸಾಯವೇ ನಮ್ಮ ಗುರಿ ಫ್ಯಾಮಿಲಿ ಪರಂಪರೆ ಬೇರೆ ಒಂದು ಪೂರ ಒಂದು ಪೂರ ಸಾಗುವಳೆ ಅಂತ ಎಂಚ ಒಪ್ಪುಂಡು ಚರ್ಚೆ ಪ್ರಸನ್ನ ಶೆಟ್ರನ ರೂಪೇಶನಲ್ಲ ಒಂಜಿ ಸಿನಿಮಾದ ಸ್ಕ್ರಿಪ್ಟ್ ಗುಲ್ನಾಗ ಚರ್ಚೆ ಎಂಚ ಒಪ್ಪುಂಡು ಜನಕ್ಕೆ ಕ್ಯೂರಿಯಾಸಿಟಿ ಒಂಜಿ ತಾಳ ಮದ್ದಲೆ ಕುಲ್ಲಕ ಆರ್ನಕ್ಕೆ ಮೇರ್ನೆ ಕೌಂಟ್ರ್ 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 ರಂಜಿಂಜಿ ಪೋದು ಬಕ ಓಲ ಒಂಜಿ ಫೈನಲ್ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನಿ ಯಾನ್ ನಮ್ಮ ಕುಡ್ಲಡ್ದು ಒಂದು 15 ಕಿಲೋಮೀಟರ್ ದೂರ ಉಪ್ಪುನಂಚಿನ ಬೈಲೂರು ಪನ್ಪನಂಚಿನ ಊರಿಗೆ ಬೈದೆ ಬೈಲೂರು ಒಂದು ಪನಿಮೇಟಿಗೆ ನಿಕ್ಲೆಗೆ ನೆನಪಾಪಿನಂಚಿನ ಒಂಜಿ ಕಲಾವಿದೆ ಪಂಡ ಅಲ್ಲ ಅವ್ರು ಬರೋದಿಲ್ಲ ಇಡ್ತುಲಿ ಪ್ರಸನ್ನ ಶೆಟ್ಟಿ ಬೈಲೂರು ಗಿರ್ಗಿಟ್ ರಾಜ್ ಸೌಂಡ್ಸ್ ಅಂಚಿನ ಒಂಜಿ ಬ್ಲಾಕ್ ಬಾಸ್ಟರ್ ಸಿನಿಮಾಲೆಗೆ ಡೈಲಾಗ್ ರೈಟರ್ ಅದು ಮಸ್ತ್ ಫೇಮಸ್ ಆಯ್ನಂಚಿನ ಒರಿ ವ್ಯಕ್ತಿ ನಮ್ಮ ತುಳುನಾಡದ ಪೆರ್ಮೆದ ಕಲಾವಿದೆ ಇನಿ ಯಾನರ್ನ ಇಲ್ಲಗ ಬೈದೆ ಅಣ್ಣ ನಮಸ್ಕಾರ ನಮಸ್ಕಾರ ಇನಿ ಬೈದಿನಂಜಿನ ಸ್ಪೆಷಲ್ ವಿಷಯ ಎಂಜಿನ ಅಂತ ಬಂದಾಗ ಸರ್ಕಸ್ ಸಿನಿಮಾ ಜೂನ್ 23ನೇ ತಾರೀಕು ರಿಲೀಸ್ ಆಗೊಂದುಂಡು ಒಂದೊಂಜಿ ಹ್ಯಾಟ್ರಿಕ್ ಎಂದು ಪನೋಲಿ ಗಿರ್ಗಿಟ್ ಸೂಪರ್ ಡೂಪರ್ ಹಿಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೂಪರ್ ಡೂಪರ್ ಹಿಟ್ ರಡ್ಲ ಇತ್ತೆ ಹ್ಯಾಟ್ರಿಕ್ ಟೈಮ್ ನಮ್ಮ ಸರ್ಕಸ್ ಬರೋದುಂಡು ಐಕ್ಲ ಪ್ರಸನ್ನ ನೀನು ಡೈಲಾಗ್ ಬರುತ್ತೇರು ಸೊ ಐತ ಬಗ್ಗೆ ಅಂತ ಪಾತಿರ್ಗ ಅಂದು ಫಸ್ಟ್ ಆಫ್ ಆಲ್ ನಮ್ಮ ಒಂತಿದಿನಂಚಿನ ಜಾಗೆ ಸಡನ್ ಆದ ಎನ್ನನಾಗ 4 ವರ್ಷದ ದುಂಬು ಒಂಜಿ ವಿಡಿಯೋ ವೈರಲ್ ಆದಿತ್ತು ನಮ್ಮನೆ ತುಳುಚಿತರಂಗ ಅಂಚನೆ ಬೇತ ಮಾತ ಸೋಷಿಯಲ್ ಮೀಡಿಯಾ ಪೇಜ್ ಇಡು ರೂಪೇಶ್ ಶೆಟ್ಟಿ ಒಂಜಿ ಟಿಲ್ಲರ್ ಅನ್ನು ಪತ್ತೊಂದು ಜೋರು ಬರ್ಸವರ್ಪುನ ಟೈಮ್ ಡ್ರರ್ ಬಂದು ಟಿಲ್ಲರ್ ದತ್ತೊಂದಿತ್ತಿರು ಅವು ಒಂದುವೇ ಕಂಡಗೆ ಕಂಡಾಡ ಪಲ್ಲೆ ಒಂದುವೇ ಕಂಡಾಡ ಇವಾಗ ಅಂಚನೆ ವೈಟ್ ಅವರ ಮಿತ್ ನಮ್ಮನ ಸ್ಲ್ಯಾಬ್ ತಯಾರಿಸಿಡೋರ ಫ್ರೀ ಅವರ ಬರ್ನಾಗ ಅದಕ್ಕೆ ಮೂಲು ದತ್ತೊಂದಿತ್ತಂಡು ಅದಕ್ಕೆ ರೂಪೇಶ್ ಬಂಡಿರ್ ಏನಾನ ಇಂಟ್ರೆಸ್ಟ್ ಆವೊಂದುಂಡು ದಪ್ಪುಗ ಅಂದ್ ಪಂಡಿರ್ ಬೊಕ ಬತ್ತಾರೆ ಒಂಜಿ ಲುಂಗಿ ತುತ್ತಿಯರ್ ಕರೆಕ್ಟ್ ದಾದೇರು ಮಾತ್ರ ಕರೆಕ್ಟ್ ಬಂದಾಗ ಒಂಜಿ ಇಂಚಲ್ಲ ಒಂಜಿ ಫೋಟೋ ಇತ್ತು ಅಂದ್ ಮೂಲೊಂಜಿ ಅಲ್ಪ ಒಂಜಿ ಪೂರ ಫೋಟೋ ಹೊತ್ತನು ಪೂರ ಫೋಟೋ ಹೊತ್ತನು ನೆಟ್ಟದ ಅಂಚ ಒಂದು 6 ದಿನ ಕಂಡ ಬಾರಿ ಅರಿಯ ಬುಲೆದನ್ ಪೂರ ಬಾರಿ ಎಡ್ಡೆ ಫಲ ರೂಪೇಶ್ನ ಕೈಗುಣಲ್ಲ ಎಡ್ಡೆ ಉಂಡು ಅಂದ್ ಇನಿ ನಮ್ಮ ಬೈದಿನಂಚಿನ ವಿಷಯ ಸರ್ಕಸ್ದ ಬಗ್ಗೆ ಪಾತೇರಿಯರೆ ಒಲ್ತು ಶುರುವಾಂಡಣ ಅಂದು ಇತ್ತ ಪ್ರಸನ್ನ ಶೆಟ್ರೇನ ರೂಪೇಶ್ ಬುಡಿಯರೆ ಸಾಧ್ಯ ಅಜ್ಜಿ ಅದೇ ಪಂಡ ಗಿರ್ಗಿಟ್ ಒಂಜಿ ಭಯಂಕರ ಟೀಮ್ ವರ್ಕ್ ದ ಸಿನಿಮಾ ಆತಮಲ್ಲ ಹಿಟ್ ಆತನ್ ಸೊ ಗಮ್ಸಲ್ಗಳಿದ ವರ್ಕ್ ಮಂತದಾರೆ ಬಟ್ ನಮ್ಮ ಅವೇನಿತ್ತ ಆ ಗಿರ್ಗಿಟ್ ಲೆವೆಲ್ ತೊಂದರೆ ಅಪ್ಪಜಿ ಅವನ್ ಎಲ್ಲಿ ಬಜೆಟ್ ಎಡ್ಡೆ ಸಿನಿಮಾ ಆ ಟೈಮ್ ಎಡ್ಡೆ ಯಶಸ್ಸು ಕೊಡ್ತೀನಂಜಿನ ಸಿನಿಮಾ ಲಾಕ್ಡೌನ್ ಟೈಮ್ ರಿಲೀಸ್ ಆಯ್ನಂಜಿನ ಸೊ ಜನಕ್ಲಿಗೆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಗಿರ್ಗಿಟ್ ಹಿಡಿದು ಬೊಕ್ಕ ಪ್ರಸನ್ನ ಶೆಟ್ರಿಲ್ಲ ರೂಪೇಶ್ ಶೆಟ್ರಿಲ್ಲ ದಾದ ಚಮತ್ಕಾರ ಮನ್ಪೇರುಲ್ಲಿರು ದಾದ ಸ್ಪೆಷಲ್ ಡೈಲಾಗ್ ಅನ್ನ ಒಂದುಲ್ಲಿರು ಪಂಡದು ಸೊ ಫಸ್ಟ್ ಫೋನ್ ಬತ್ತಂಡು ಪ್ರಸನ್ನ ಕುಲ್ಲುಗ ನಮ್ಮ ಒಂಜಿ ಕುಲ್ಲುಗ ನೆನಪು ಬನ್ಲೆ ಫಸ್ಟ್ ಕಾಲ್ ಫಸ್ಟ್ ಬತ್ತಂಡು ನಮ್ಮ ಗಿರ್ಗಿಟ್ ಆದ್ ಆ ನನೆ ಕಾಲ್ ಬತ್ತಂಡು ಸ್ಕ್ರಿಪ್ಟ್ ಪೂರ ಆಲ್ಮೋಸ್ಟ್ 70% ಆ ಒಂದು ಉಪ್ಪನಗ ಎಂಕುಲು ಬೈಲೂರುಡು ಎಂಕಲ್ನ ಅರ್ಚನಾ ಬಾರಂದ ಅಲ್ಪ ರೂಮ್ ಮಲ್ತದ ಎಂಕುಲು ವರ್ಕ್ ಮಂತ ಅಂತ ಆ ತನಕ ಕೊರೋನಾ ಬತ್ತನ ಸ್ಕ್ರಿಪ್ಟ್ ಬತ್ತಂಡು ಕೊರೋನಾ ಬರ್ನಾಗ ಒಂಜಿ ಒಂಜಿ ಪೀಕ್ ಟೈಮ್ ಪೋಂಡು ಕಂಪ್ಲೀಟ್ ಬಂದ್ ಲಾಕ್ಡೌನ್ ಮಂತೇನು ಅವು ಅಡೆಗೆ ಉಂತುಂಡು ಪನ್ನಗ ಒಂಜಿ 70% ಸ್ಕ್ರಿಪ್ಟ್ ಪೂರ ಆನಾಗ ಅಡೆಗೆ ಪೆಂಡಿಂಗ್ ಆಂಡು ಆ ತನಕ ದಾನ ಮನ್ಪ್ಲಕ್ಕ ಅಜ್ಜಿ ಬೊಕ್ಕ ರೂಪೇಶ್ ಪಂಡೇರ್ ನನ್ನ ಒಂದೇನು ನಮ್ಮ ಈ ಮೂವಿನ ನಮ್ಮ ಶೂಟಿಂಗ್ ಮಂತದ್ದು ಮುಲ್ತ ಟೈಮ್ ಯಾವಜ್ಜಿ ಅವು ಗೊತ್ತು ಜೀನಂದೆ ಐಕಿನ ಮನ್ಪುಗ ಅದನ್ನ ಅಂತ ಪೆಂಡಿಂಗ್ ಪುನ್ ಬುಡ್ಚಿ ನಾವು ಒಂಜಿ ಎಲ್ಲೆ ಮನ್ಪುಗ ಒಂಜಿ ಗಮ್ಜಲ್ ಮನ್ಪುಗ ಒಂಜಿ ಸಿನಿಮಾ ಮನ್ಪುಗ ಅಂದಾಂಡ ಓಕೆ ಬತ್ತೇರೆ ನಮ್ಮ ಮೂಲೆ ಕೂದೊಂದು ಮುಲ್ಪನೆ ಕುಲ್ದುದು ಪೂರ ಅವೇನು ಬರೆದು ಒಂಜಿ ಅವೇನೊಂಜಿ 15 ದಿನೋಟ ಅವೇನು ಕಂಪ್ಲೀಟ್ ಮಂತ 15 ದಿನೋಟು ಸರ್ಕಸ್ ಗಮ್ಜಲ್ದ ನಮ್ಮ ಲಾಕ್ಡೌನ್ ಆಯುರ್ದ ಬೊಕ್ಕ ಆಯ್ ಬೊಕ್ಕ ಪಿರಾ ಕೂಡ ಏನಮ್ಮಂತ ಬಂದಾಗ ನಮ್ಮನ ಒಂದು ಗಮ್ಜಲ್ ಆಯ್ ಬೊಕ್ಕ ಮುಂದು ಫ್ರೀ ಆಣೋರ ಸೆಕೆಂಡ್ ಲಾಕ್ಡೌನ್ಲ ಫ್ರೀ ಆಣ್ ಆ ಸೆಕೆಂಡ್ ಲಾಕ್ಡೌನ್ ಫ್ರೀ ಆವಡ್ದುಂಬು ಕೂಡ ಐತ ಬೊಕ್ಕ 2 ಸಲ ಕೂಡ ಕೊಲ್ಲಿಯ ಸ್ಕ್ರಿಪ್ಟಿಗೆ ಅವೇನು ಕಂಪ್ಲೀಟ್ ಮಂತನ
ಮಂತಿ ಬೊಕ್ಕ ಕುರ ಫಿಲ್ಟರ್ ಮಲ್ಪರೆ ಕೂಡ ಕೊಲ್ಯ ಅಂಚ ಲಾಂಗ್ ಟೈಮ್ ಹೋಗ್ತದೆ ಸ್ಕ್ರಿಪ್ಟ್ ಅಂಚ ಮನಗ ಮೂಜಿ ಸಲ ಆತಂದು ಸ್ಕ್ರಿಪ್ಟ್ ಇತ್ತೆ ಗಿರ್ಗಿಟ್ದ ಡೈಲಾಗ್ಸ್ ಹೆಂಚಿನೊಂಡು ಅವು ಇತ್ತೆ ಒಂಜಿ ಚರಿತ್ರೆ ಆತನಂದು ಬನೋಲಿ ಬಹುಶಃ ತುಳು ಫಿಲ್ಮ್ ಇಂಡಸ್ಟ್ರಿ ತುಳು ಸಿನಿಮಾ ಅಂತ ಪುದರದ ಎತ್ತಿ ಬೆಟ್ಟಿಗೆ ಗಿರ್ಗಿಟ್ಟದ ಪುದರ ಶಾಶ್ವತ ಆಯ್ತಾ ರೆಕಾರ್ಡ್ಸ್ ಶಾಶ್ವತ ದಯಪಂಡ ಆತು ದೇಶಡು ಪ್ರೀಮಿಯರ್ ಶೋ ಆತು ಕೋಟಿ ಕಲೆಕ್ಷನ್ ಆವಡು ಒಂಜಿ 30 ವರ್ಷದ ಸಿನಿಮಾ ತಗೊಂಡಿ ನಂಚಿನ ಅಜ್ಜಿರ್ನ ಕುಲ್ಲ ವೀಲ್ ಚೇರ್ ಬರ್ತದ ಸಿನಿಮಾ ನಂಚಿನ ಸಿನಿಮಾ ನಮ್ಮ ಪ್ರಸನ್ನ ಶೆಟ್ರನ ಸರ್ಕಸ್ ಡೈಲಾಗ್ಸ್ ಏತ್ ಸ್ಪೆಷಲ್ ಆದಿಪ್ಪು ಸ್ಪೆಷಲ್ ಪನ್ನಗ ನಮ್ಮತ್ತೆ ಪಂಡ್ರೆ ಆಪ್ ಜೋಲ ಗಿರ್ಗಿಟ್ಲ ಅಂಚನೆ ಬಗ್ಗೆ ಜನಕುಲ್ ಪನ್ಪುಂಡು ಅಂಚೆ ಅದು ಜನಕುಲೆ ಪನ್ನೋಡು ದಯವನ್ನ ಇರ್ನ ದುಬೈ ದಪುರತ್ತೆ ರೆಸ್ಪಾನ್ಸ್ ಇರ್ತುತ್ತಾರೆ ಮಸ್ಕತ್ ಭಯ ಜನಕುಲು ಮಸ್ತ್ ರೆಸ್ಪಾನ್ಸ್ ಇರ್ತಾರೆ ಮರಣಿ ಪೂನೋಡಾಂಡ್ ಇತ್ತೆ ನನ್ನ ಬ್ಯಾರಿನ್ ಬೊಕ್ಕ ಕತ್ತಾರು ಪೂರ ಆನಗ ಇತ್ತೆ ನನ್ನ ನಮ್ಮ ಊರ್ದ ನಮ್ಮ ತುಳುವೇರು ಅವೇನು ತೂದು ಅಗುಲ್ ಪನ್ನೋಡು ಎಂಚ ಡೈಲಾಗ್ ಎಂಚಂಡು ನನ್ನ ಅಗುಲ್ ಪನ್ನೋಡು ನಿಕೋಲು ಪಿದೇವ್ರು ಹೋದ್ ಬೈದರ್ ಅಲ್ತ ರಿವ್ಯೂಸ್ ವಿಡಿಯೋಸ್ ಆ ಕ್ರೇಜಿನೆಸ್ ತೂದುನ್ನತಿ ಮುಲ್ತಗ್ಲಿತ ಕುಲ್ಲೆರ ಒಂದಿಜ್ಜಿ ಎತ್ತೋ ಜನ ಹೊರ ರಿಲೀಸ್ ಮನ್ಪುಲೆ ಹೊರ ರಿಲೀಸ್ ಮನ್ಪುಲೆ ಒಂಜಿ ಕ್ವಶನ್ ಬಂದಾಂಡ ವಾಟ್ ಟೈಪುದ ಕಾಮಿಡಿಲು ನೆಟ್ ಪ್ರಯತ್ನ ಬೈದರ್ ಅಂತ ಪನ್ನ ಗಿರ್ಗಿಟ್ ಹಿಡಿದು ದಾದ ಡಿಫ್ರೆಂಟ್ ಉಂಡು ಪನ್ನಗ ರೂಪೇಶ್ ಇನ್ನ ಮಂದಿರ್ ಪನ್ನಗ ಅರ್ನ ಆರು ಸಿನಿಮಾ ಫಸ್ಟ್ ಏನು ತೂನಗ ಗಿರ್ಗಿಟ್ನ ತೂಯರು ಅರ್ನ ಮೇನ್ ಪ್ಲಸ್ ಇನ ಪನ್ನಗ ಇರೇ ಫಿಲ್ಮ್ ತೂಪುನ್ ಪನ್ನಾರು ವಾ ಟೈಪ್ ತೂಪೇರು ಪನ್ನಗ ಜನಕುಲು ಓವೋ ವಿಷಯ ಓವೋ ಕಾಮಿಡಿಗೆ ತೆಲ್ಪೇರು ಆರು ಸೈಡ್ ತೂದು ಜನಕಲೆಂತ ಒಂದು ಪೇರು ಎಲ್ಲೆಲ್ಲ ವಿಷಯ ವಿಷಯ ಅವೇನು ಪೂರ ರಡ್ಡು ಸಿನಿಮಾಟ್ಲ ಫಾಲೋ ಅಪ್ ಮಾಡ್ತೀರ ಈ ಸಲ ಇಂಚಿನೇ ಬೋರ್ಡು ಈ ಟೈಪ್ದನೇ ಬೋರ್ಡು ಅಂಚ ಅವೇನೇ ಈ ಸಲ ಸ್ಕ್ರೀನ್ ಪ್ಲೇ ಒಂದು ಸ್ಟೋರಿ ಪೂರ ಅವೇನೇ ಮಂತದ್ದು ಒಂದು ಚರ್ಮುರಿ ಮಂತದ್ದು ಪೂರ ವಿತ್ ಕಾಮಿಡಿ ಮಂತದ್ದು ಅಂಚೆ ಮಂದಿರಿ ಸಲ ಎಂಚ ಒಪ್ಪುಂಡು ಚರ್ಚೆ ಪ್ರಸನ್ನ ಶೆಟ್ರನಲ್ಲ ರೂಪೇಶನಲ್ಲ ಒಂಜಿ ಸಿನಿಮಾದ ಸ್ಕ್ರಿಪ್ಟ್ಗೂ ಕುಲ್ನಾಗ ಚರ್ಚೆ ಎಂಚ ಒಪ್ಪುಂಡು ಒಂಜಿ ತಾಳ ಮದ್ದಲೆ ಕುಲ್ಲಕ್ಕ ಅಂಜಿ ಪೋದು ಬಕ್ಕ ಓಲ ಒಂಜಿ ಫೈನಲ್ ಅಂದು ಬಕ್ಕ ಒಂಜಿ ಹಾಪುಂಡು ಓಲು ಒಂಜಿ ಒಂಚ ಮೂಜಿ ಒಂಜಿ ವಿಷಯಗು ಒಂಜಿ 5-10 ನಿಮಿಷ ಪೋಪುಂಡು ಒಂಜಿ ವಿಷಯ ಅನಗ ಒಂಜಿ ಲೈನ್ಗೆ ಅರ್ನ ಬರ್ಪುಂಡು ಆರು ಇಂಚು ಬೇರೆ ಕೆಲವು ಚರ್ಚೆ ಆಪುಂಡು ಲಾಸ್ಟ್ ಒಂಜಿ ಫೈನಲ್ ಆಪುಂಡು ಅಂಚ ಇದು ತುಲೆ ನಿಖಲ್ ಒಂಜಿ ಹಿಟ್ಟು ಕೊಂಬೋ ಪಂಡ ಮಂತಿ ನೆನ್ ರಿಪೀಟ್ ಮನ್ಪೆರೆ ಆಪುಜಿ ಬೊಕ ಓಲ್ಲ ಒಯ್ತ ಬಲೆ ತೆಲಿಪಾಲೆ ಬತ್ತುಂಡು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಬತ್ತುಂಡು ಬೊಕ ತುಳು ನಾಟಕಡು ಎತ್ತೋ ಕಾಮಿಡಿಲ್ ಬತ್ತು ಬೋತುಂಡು ಅಂಚ ಒಪ್ಪುನಾಗ ನಿಕ್ಲಿಗೆ ಒಂಜಿ ಮಲ್ಲ ಚಾಲೆಂಜ್ ಬನ್ನಾಗ ನಿಖುಲ್ ಬರೇ ಪುನಃ ಡೈಲಾಗ್ ಅವು ಓಲ್ಲ ರಿಪೀಟ್ ಆದು ಪೆರೆ ಬಲ್ಲಿ ಐಕ್ ಎತ್ ಚೇಂಜಸ್ ಆಪುಂಡು ಡೈಲಾಗ್ಸ್ ಐಕ್ ಮಸ್ತ್ ನಮ್ಮ ಒಂಚೂರು ಐತ ಕುಡಾರ ಪಂಡತೆ ಮೂಜಿನ ಸಲ ಹಳೆದು ತೂಗುದು ಮೂಜಿನ ಓಲ್ಲ ರಿಪೀಟ್ ಆಪುಂಡ ನಮ್ಮನ ದುಂಬುದ ಡೈಲಾಗ್ ರಿಪೀಟ್ ಆಪುಂಡ ಅವನ್ ಪೂರ ಒಂಚೂರು ತೂ ಒಂದು ಇತ್ತು ನಂಚದು ಅವೇನೇ ಫಾಲೋ ಅಪ್ ಮಲ್ತದು ಐಕಂದೆ ಒಂದಿನ ಒಂದು 4 ದಿನ ನಮ್ಮ ಟೈಮ್ ಕೊಡ್ತಾ ಅಂಚ ಅವು ರಿಪೀಟ್ ಡೈಲಾಗ್ ಬಂದು ಓಲ ಇಜ್ಜಿ ಇರಗೆ ಓಲ್ಲ ಬರೋಂದು ರಿಪೀಟ್ ಡೈಲಾಗ್ ಇಜ್ಜಿನೆಟ್ ಆಲ್ಮೋಸ್ಟ್ ಇತ್ತೆ ಗಂಜಾಲ್ ರಾಜ್ ಸೌಂಡ್ಸು ಅವು ಪೂರ ರೂಪೇಶ್ ರಾಜ್ ಸೌಂಡ್ಸ್ಲ ತೂದು ಲಾಸ್ಟ್ ಬಂತಿರು ಅದನ್ನ ನಮ್ಮ ಬರೆಯತ್ತಾ ನಮ್ಮನ ಆದಲದೆ ನಮ್ಮ ಬರೆಯನ ಪನ ಅಂತೀರು ನಮ್ಮನ ಅವದೇಕ್ಕಲ್ಲ ಓಲ ಬೈಜ್ ಅಂಚ ಅಜೆ ನೆರಡೆಲ್ ಪೂರ ಉಂಡದೆ ನೆರಡೆಲ್ ಏನು ಪೂರ ಐತೆ ಈ ಮಗಲೇ ಪೂರ ನೆರಡೆಲ್ ಮಸ್ತ್ ಇಷ್ಟ ಲಕಮೆ ಮೂಜಿ ಕಾಸ್ತೆ ಹಲ್ಕ ಅವು ಪೂರ ಐಕ್ ಬೇತೆ ಆಲ್ಟರ್ನೇಟ್ ಇಜ್ಜಿ ಅಂಚಿನ 4 ವರ್ಡ್ ಬೋಡುತ್ತೆ ಗೊತ್ತಾನೆ ಸೈತ್ ಬೋತ್ನೆ ಮೂಜಿ ಕಾಸ್ತೆ ಲಕಮೆ ಅವು 4 ಲೈನ್ ಐಕ್ ಬೇತೆ ಉಂಡು ಕೂಡ ಆಲ್ಟರ್ನೇಟ್ ಅಂಚನೆ ಐಕ್ ನಾಡು ಐಕ್ ಒಂಚೂರು ಅವಲ ಏನ ಮಾರೆ ರಿಪೀಟ್ ಆಪುಂಡ ಅಂಚ ಅವನು ಚೂರು ಅವಾರ್ಡ್ ಮನ್ಪಡಾಪುಂಡು ಅಂಚ ಪುರ ಉಂಡು ಅಣೆತ ನಮ್ಮ ಕಂಡಡುಲ್ಲ ಮುಲ್ತದಾದಲ್ಲ ನೆನಪುಲು ಉಂಡ ಎಲ್ಲಿಯಡು ಉಪ್ಪುನಾಗ ಗೊಬ್ಬುದಿನ ಅಂಚಿನ ಗೊಬ್ಬುದಿನ ಜಾಸ್ತಿ ಅಂದ್ ಗೊಬ್ಬಿನ ಜಾಸ್ತಿ ನಮ್ಮನೆ ಈ ಕಂಡಡು ಬೆಂತ ನಮ್ಮ ಎರ್ಲು ಪುರತ್ತ ನಮ್ಮನ ದಪ್ಪನ ಕಾರಣ ಒಂದೇನು ಬರೋ ನಮ್ಮ ದತ್ತು ಅಂತ ನೆಕ್ ಗೊಬ್ಬರ ಬರೋ ತುಂಬುದು ಪಾಡು ಅಂತ ನಮ್ಮ ಇಲ್ಲಿಪ್ಪನಗ ನೆಟ್ ಕೇಯ್ನು ತುಂಬುದು ಇಲ್ಲ ಅಡ್ಕನದ ದರ್ತದ ಕೈಲಾಸ ನಮ್ಮ ಒಂದೇ ಬನ್ಪೇರ ನಮ್ಮ ವ್ಯವಸಾಯವೇ ನಮ್ಮ ಗುರಿ ಫ್ಯಾಮಿಲಿ ಪರಂಪರೆ ಬೇರೆ ಒಂದು ಪೂರ ಪೂರ ಸಾಗುವಳೆ ಅಂತ ಇತ್ತೆಲ್ಲ ಇತ್ತು ಕೂಡ ರಿಪೀಟ್ ಕೂಡ ಒಂದುಂಡು ಕೂಡ ಅಂಚ
ಮಂತೊಂದು ನೆಕ್ಸ್ಟ್ ಜನರೇಷನ್ಗೆಲ್ಲ ಹೋಗ್ಕೊಂಡ ವಂಚನೆ ಬೊಕ್ಕಣ ಇತ್ತ ಸರ್ಕಸ್ತ ವಿಷಯ ಪನ್ಪುನಿ ಬಂದಾಂಡ ನಮ್ಮ ಇಂತ ಪಾತ್ರಲು ಇತ್ತ ಭೋಜಣ್ಣೆ ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ಇತ್ತ ಮೊಕ್ಲೇನು ನೆತ್ತು ದುಂಬುಡ್ಲ ತೋಪಾದಿನ ಹಿಡ್ದಲ ಮಸ್ತ್ ಡಿಫ್ರೆಂಟ್ ಆದ ತೋಜಿಪೋಡು ಇತ್ತ ಇರ್ನ ನಮ್ಮ ಇತ್ತ ಗಿರ್ಗಿಟದ ತೂಪುನಿ ಬಂದಾಂಡ ಈಗ ಆಕ್ಲೆಗ್ ಒಂಜಿ ಛದ್ಮವೇಷದ ಪೂರ ಪಾರ್ದು ರೋಡ್ ಒಂಜಿ ಬೆರಿಪತ್ತು ಅಂಚಿನ ಇತ್ತ ನಮ್ಮ ಭೋಜಣ್ಣಗ ಒಂಜಿ ಯಕ್ಷಗಾನದ ಪೂರ ನೆಟ್ ಅಂಚಿನ ಅದು ಆಕ್ಲೆಗ್ ಡಿಫ್ರೆಂಟ್ ರೋಲ್ ಉಂಡು ಅಗಲೆಗ್ ಬಂದಾಗ ಥ್ರೂ ಔಟ್ ಇದೆ ಭೋಜಣ್ಣಗ ಅರವಿಂದ್ ನಮ್ಮನ್ನ ಥ್ರೂ ಔಟ್ ತೆಲಿಪರೆಗೆ ಅಗಲ್ನ ಪೋಪುನ ಫ್ಲೇವರ್ ಬೊಕ್ಕ ಒಂಜಿ ಎಡ್ಡೆ ನಮಗೊಂಜಿ ಎಡ್ಡೆ ಒಂಜಿ ಬಂಚ್ ಕಾಮಿಡಿ ಬೋರ್ಡು ಕರೆಕ್ಟ್ ಐಕೋಸ್ಕರ ಒಂಜಿ ನೆಟ್ ಒಂಜಿ ಸೀನ್ ಉಂಡು ನಾಟಕದ ಒಂಜಿ ಸೀನ್ ಉಂಡು ಅಂಚಿನ ಒಂಜಿ ಸೀನ್ ಉಂಡು ಬೊಕ್ಕ ಆಲ್ಮೋಸ್ಟ್ ಇರೆಗ್ ಸಾಯಣ್ಣ ಎಂಟ್ರೆ ಒಂದಾದ ಸಾಯಣ್ಣನೆಲ್ಲ ಕ್ಯಾರೆಕ್ಟರ್ ಎಡ್ಡೆ ಬೈದನು ಸಾಯಣ್ಣನ ಒಂಜಿ ಭಯಂಕರ ಎಡ್ಡೆ ಕಲಾವಿದೆ ಅಂದಂದು ಸಾಯಣ್ಣನ ಎಡ್ಡೆ ಬೈದನು ರೋಲ್ ನೆಟ್ ಅವು ಬೊಕ್ಕ ಏನ ಬಂದಾಗ ರೂಪೇಶ್ ಏನ ಮಂದೆ ಬಂದಾಗ ಬರ್ನಗಲ ಮೂಲ ಬರ್ನಗರ ಆಲೋಚನೆ ಮಂತೊಂಬೈದೀನಿ ಬಂದಾಗ ಇಂಚೆನೆ ಬೋರ್ಡ್ ಓಕೆ ಅಂಚೆನೆ ಬೋರ್ಡ್ ಪಂದೆ ಆಲೋಚನೆ ಮಂತೊಂಬೈದೀನಿ ಆರ್ಟಿಸ್ಟ್ ನಗಲೆಗುತ್ತೆ ಅವಳು ಭೋಜಣ್ಣೆ ನವೀನ್ ಅಣ್ಣೆ ಅಂಚ ನವೀನ್ ಅಣ್ಣನ ಕ್ಯಾರೆಕ್ಟರ್ ಒಂಜಿ ಕ್ಯಾರೆಕ್ಟರ್ ಆವಡಾರು ಇಂಚ ಬೋರ್ಡ್ ಸ್ಟೋರಿ ಬೋರಾರು ಅಂಚ ಬೋರ್ಡ್ ಕಾಮಿಡಿ ಆದಿ ಸ್ಟೋರಿ ಬರೋಡಾರು ಅವು ಉಂಡು ಅಂಚ ಅದು ಆ ಟೈಪ್ ಮಲ್ತು ಬರ್ನ ಸ್ಕ್ರೀನ್ ಪ್ಲೇ ಅವೇ ಯಾಕೆ ಬೈದನು ಬೊಕ್ಕ ಒಟ್ಟು ಸೇರಿದ ನಮ್ಮ ನವೀನ್ ರೂಪೇಶ್ ಎಂಕ್ಲು ಚರ್ಚೆ ಮಂತ್ ಬರೋನಾಗ ಒಂದು ಎಡ್ಡೆ ಬೈದನು ಸೊ ಇತ್ತ ಸರ್ಕಸ್ ಸ್ಕ್ರಿಪ್ಟ್ ಡೈಲಾಗ್ದ ಒಂಜಿ ವರ್ಷದ ಪೂರ ಪಂಡರ್ ಬತ್ತ ಆತ್ ಚೇಂಜ್ ಆಂಡ್ ಈತ್ ಚೇಂಜ್ ಆಂಡ್ ಅದೇ ಪಂಡ ರೂಪೇಶಿನ ಬಗ್ಗೆ ಗೊತ್ತಿತ್ತಿನಾಗಲೇ ಗೊತ್ತಿಪ್ಪು ರೂಪೇಶಿಗೆ ಸಾಧಾರಣದ ಬತ್ತುಜಿ ಒಂದು ಬೊಕ್ಕ ಸಿಂಪಲ್ ಕೊರಂಡ ಸಾಧ್ಯನೇ ಇಜ್ಜಿ ಖಂಡಿತ ಅಣ್ಣ ದಾಲ ಕೊರಂಡ ಡಿಫ್ರೆಂಟ್ ಕೊರ್ಕ ಮಂತಂಡ ಸ್ಪೆಷಲ್ ಮನ್ಪುಗ ಸೊ ಇತ್ತ ಮುರಣಿ ಫಸ್ಟ್ ಶೋ 2 year ನಿಕುಲ್ ಫಾರಿನ್ ಎಂಚ ಇತ್ತನ ರೆಸ್ಪಾನ್ಸ್ ಇತ್ತ ಬರೇನಾಗ ಒಂಜಿ ಐಡಿಯಾ ಪುಣದೆ ನಿಕ್ಲೆ ಈ ಡೈಲಾಗ್ ರೂಪೇಶ್ ಗ್ಯಾರಂಟಿ ಪಂಚಾಪುಣ ನೀರು ಬಂದಿಪ್ಪರ್ ರೂಪೇಶ್ ಬಂದಿಪ್ಪಿ ಒಂದು ಪಣ ಇತ್ತ ಪಂಡಿನ ಪೂರ ಆರು ಒತ್ತನೋಡು ಬಂದಿಜ್ಜಿ ಆರು ಆ ಒಂದು ಪಂಡಿನ ನೀರು ಬರೆಯೋಡು ಬಂದಿಜ್ಜಿ ಅಂಚಿನ ಎಕ್ಕು ಪೂರ ಅವ್ಲು ಎಂಚ ಇತ್ತನ ತೆಲಿಕೆ ಮಾತ ಅವು ನಮ್ಮ ಏನ ಮಂತೊಂದೈತೆ ಮುರಣೆ ಅವೇನು ನಮ್ಮ ಜಡ್ಜ್ ಮಂತ್ ಬರ್ಬೋದು ನಾವೇನತ್ತೆ ನಮ್ಮ ಊರುಡೆ ಜಡ್ಜ್ ಮಂತ್ ಈ ಆಡಿಯನ್ಸ್ ಆದೆ ಮುರಣೆ ತೂಯಿನಿಕ ನಮ್ಮ ಪೂರ ಇಂಚ ತಗೊಂಡೈತೆ ಯಾನು ಫಿಲ್ಮ್ ತೂತಿನೇ ಹಿಡ್ದಿಲ್ಲ ಜನಕ್ಲೇನೆ ತಗೊಂಡೈತೆ ಎಂಚ ಒಯ್ಕ್ ತೆಲಿಪೇರು ಅಂದ್ರೆ ನಮಕ ನೆಕ್ಸ್ಟ್ ದಿನ ಒಂದು ಗೊತ್ತುಂಡತೆ ಕರೆಕ್ಟ್ ಅಂಚ ಅದು ನಮ್ಮ ಅವೇನೇ ತಗೊಂತ ಜನಕ್ಲೇನು ಜನಕ್ಕಲು ಬರ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಪಕ್ಕ ಇರೆಗೆ ಉಮೇಶ್ ಮಿಜಾರ್ನ ಒಂದು ಸ್ಲಾಟ್ ಬರ್ನಾಗ ಭಯಂಕರ ಜನಕಲ್ ಒಂಜಿ ಬೊಬ್ಬೆ ಅವು ಒಂಜಿತ್ತನು ಉಮೇಶ್ ಮಿಜಾರ್ನ ಪೀಸಿಗೆ ಒಂಜಿತ್ತನು ಬಕ್ಕ ಜನಕಲೆ ಲಾಸ್ಟ್ ಒಂಜಿ ಸ್ಟೋರಿ ಬರ್ಪುಂಡು ಎಂಗ್ಲು ಅವೇನೇ ತೂ ಅಂತ ಬೊಕ್ಕ ಏನಮಂತ ಬನ್ನ ಎಂಕ್ಲು ಒಂಜಿ ಆಡಿಡ್ ಇತೆರೆಗ್ ಅವ್ಲು ಆಜಿತ್ತನು ಒಂಜೇಟ್ಗಳು ಬೊಕ್ಕೊಂಜೇಟ್ ಪೋನಾಗ ಅಗುಲ್ ದಾಲ ಜಿಂಚ ಬೂರ್ದು ತೇಲ್ಪುಂಡು ಅಂದಿಗೆ ಸೀಟದ ಗೊಡ್ಡಿ ಲಾಸ್ಟ್ ಓಡೆ ಮುಟ್ಟ ಬನ್ನಾಗ ಅಗಲು ರೂಪೇಶ್ ಪೋದು ಉಂತನೆಜಿ ಅಗುಲೇ ಪಂಡೇರು ಸೂಪರ್ ಅಂಜ ಅಗುಲ್ ಕಲ್ಕುನು ಎಡ್ದಕ್ಕ ಪಂಡೇರು ರೂಪೇಶ್ ನೆಕ್ಕೊಂಜಿ ಪಿಲಿ ನಲ್ಪೋಡು ಅನ್ಪುನಗು ಡಿಮಾಂಡ್ ಪಿಲಿ ನನ್ಪೋಡು ಅವು ಪೂರ ಅಲ್ಪದ ಅಗಲಿಗೆ ಆತು ಖುಷಿ ಕೊಡ್ತಾನ ಅಗಲಿಗೆ ಭಾರಿ ಖುಷಿ ಅಂತ ವಿಡಿಯೋ ತುಯ್ಯ ವಿಡಿಯೋ ಅಂದ್ ಬೊಕ್ಕ ಗಿರ್ಗಿಟ್ಟಿಡ್ ಇರ್ನ ಇದು ಪ್ರಸನ್ನ ಶೆಟ್ಟಿ ಬನ್ನ ಪ್ರಸನ್ನ ಶೆಟ್ಟಿನ ಬರೀಟ್ ಸಂದೀಪ್ ಶೆಟ್ಟಿ ಇತ್ತು ಒಂಜಿ ಮಜಾ ಬೇತೇನೆ ಸೊ ಐಟ್ ಒಂಜಿ ನಿಕಲ್ನ ಮೇಕಪ್ ದ ಸೀನ್ ಇತ್ತು ಅರ್ಧ ಮೋನೆ ನಿನ್ನ ಅರ್ಧ ಮೋನೆ ಎನ್ನ ನೆಟ್ ದಾದ ಕಾಂಬಿನೇಷನ್ ಈ ಸಲ ಎಂಚ ಬನ್ನ ಅವೇ ರೂಪೇಶ್ನ ಒಂಜಿ ಎಂಚ ಬನ್ನಾಗ ಇನ್ನ ಡೈರೆಕ್ಟರ್ ಮೈಂಡ್ ಬನ್ಪೇರ ಎಂಗು ಬೊಕ್ಕ ಬಂಡ ಒಟ್ಟಿಗೆ ಒಂಚ ಬುರ್ಚಿ ಪನ ಸೇಮ್ ಆಪುಂಡು ಒಟ್ಟಿಗೆ ಮಂತನ ಪೂರ ಐತೆ ರಾಜ್ ಸೌಂಡ್ಸ್ ಉಡ್ಲ ಒಟ್ಟಿಗೆ ಆಕ್ಚುಲಿ ಕಾಂಬಿನೇಷನ್ ಆಪುಂಡು ಒಟ್ಟಿಗೆ ಅಂದಂದು ಒಟ್ಟಿಗೆ ಅಂಚ ಒಂಜಿ ಬೇತೆ ಕೊರ್ಕ ಯಾನು ಇತ್ತೆ ಅರವಿಂದ್ ನೊಟ್ಟುಪ್ಪುನು ಸಂದೀಪು ನವೀನ್ ನೊಟ್ಟುಗು ಅಂಚ ಕ್ಯಾರೆಕ್ಟರ್ ಮಂತ ಅಂಚ ಐತೆ ಎಂಗ್ಲು ಒಟ್ಟುಗುಜ್ಜ ಎಂಗ್ಲು ಒಟ್ಟು ಲಾಭ ನೆಟ್ ಒಟ್ಟಾಪುನ್ ಪಿಕ್ಚರ್ ಟಾಕೀಸ್ ದ ಪಿದ ಇಡ್ಬೇಕ ಶುರು ಸ್ಟಾರ್ಟ್ ಆಗೋದು ಮಾತ್ರ ಅಕ್ಕನೊಟ್ಟಿಗೆ ಕಾಂಬಿನೇಷನ್ ಪಂಡರ್ ಹೆಂಗ್ ಕೊಂಚ ಕ್ಯೂರಿಯಾಸಿಟಿ ಬಿಲ್ಡ್ ಆನ್ ಅರವಿಂದ್ ನೊಟ್ಟಿಗೆ ಪ್ರಸನ್ನ ಶೆಟ್ಟಿ ನವೀನ್ ನೊಟ್ಟಿಗೆ ಸಂದೀಪ್ ಶೆಟ್ಟಿ ಎಂಚುಂಡವು ಎಡ್ಡೆ ಇರುವೆರನಲ್ಲ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಎಡ್ಡೆ ಬೈದನ್ ಅಂಚ ಒಕ್ಕ ಹೊಸ ಹೀರೋಯಿನ್ ಈ ಸಲ ಪಾರ್ದರ್ ರಚನಾ ರೈ ಎಡ್ಡೆ ಅರ್ನ ಒಂಜಿ ಕ್ಯಾರೆಕ್ಟರ್ ಇನ್ನುಂಡು ಐಕ್ ಅವ್ ಸೂಟ ಒಂದುಂಡು ಅರ್ನ ಬಾರಿ ಐಕ್ ಮ್ಯಾಚಿಂಗ್ ಒಂದುಂಡು ಮಸ್ತ್ ಸ್ಕ್ರೀನ್ ಇಡ್ಲ ಬಾರಿ ಪೊರ್ಲು ತೋಜೊಂದುಲ್ಲೇರ್ ಏನು ಮುರಣಿ ತುಯ್ಯ ಆಡಿಯನ್ಸ್ ಮಧ್ಯೋಡು ಬೊಕ್ಕ ಜನಕ್ಕಲ್ಲ ಅಲ್ಪ ಆಗಲ್ಲ ಒಂಜಿ ರಿವ್ಯೂ ಎಂಚ ಮನ್ನ ಹೀರೋಯಿನ್ ಬಾರಿ ಒಂಜಿ ವಿಲಾನ್ ಯಶಿನ ಬಗ್ಗೆ ನಮ್ಮ ಪಾತೆರೋಡೆ ನಿಖುಲ್ ಬಹುಶಃ ಸಲಗ ಅತ್ತಂಡ ಸೂಜಿದಾರ ಸುಮಾರು ಇದ್ದ ಬೇರ ಬಂದ್ಬಿನ ಬರೋಂದುಂಡು ನಮ್ಮ ತುಳುತ ಹುಡುಗೆ ಕನ್ನಡ ಎಡ್ಡೆ ಪುದರುಂಡು ಅವಳ ವಿಲನಿಸಿದ ಪನಿ ಬೆಟ್ಟಿಗೆ
ಸಲಗಡ್ ದುನಿಯಾ ವಿಜಯ್ ನಟಿಕೆದ ರೋಲ್ ಜನಕ್ಲಿಗೆ ನೆನೆ ಪಾಪುಂಡೆ ಒಂಜಿ ಭಯಂಕರ ರಗಡ್ ವಿಲನ್ ಬಂದು ಎಂಚ ಅವು ಸೆಲೆಕ್ಷನ್ ಎಂಚಾಂಡ ಅವು ಒಂಜಿ ರೂಪೇಶ್ ಒಂಜಿ ಇಂಚ ಬಾರಿ ವಿಲನ್ ಆ ಟೈಪ್ ಬೋಡು ಈ ಟೈಪ್ ಒಂಜಿ ಬೋಡು ಡಿಫ್ರೆಂಟ್ ಬೋಡು ಅಂಚಾದ್ ಒಕ್ಕ ಮೂಲ ಹಿರಿಯ ಅಡ್ಕದಾರು ನಮ್ಮ ತುಳುತ್ತಾರೆ ಅಂಚಾದ್ ಆರ್ಲ ಓ ಶೂಟ್ ಇಡ್ತಿನಾರು ಒಂಜಿ ಈ ಟೀಮಿಗೆ ಬನಿಬೇಕ ಕೂಡ್ಲೆ ಈಗ ಟ್ಯಾಂಪ್ ಕೊಡ್ದು ಪೂರ ಅರ್ನಲ್ ಒಂಜಿ ಕ್ಯಾರೆಕ್ಟರ್ ಏನಂಡು ವಿಲನ್ ಐಕಿಲ ಬಾರಿ ಮ್ಯಾಚ್ ಆದ್ ಬಾರಿ ಸೂಪರ್ ಅವಂತ ಒಂಜಿ ಬಾರಿ ಎಡ್ಡೆ ಮಂತದಿರ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಲ್ದಿರ್ ಅದನ್ನ ఒక ಎಂಟ್ರಿಲ ಬಾರಿ ಶೋಕ್ ಮಂದೆ ಡ್ಯಾಗ್ ಪನ್ಪೆ ಪಂದಾಂಡ ಇತ ನಮ್ಮ ಗಿರ್ಗಿಟ್ ಹಿಡ್ದು ಒಂಜಿ ರಡ್ಡು ಪ್ರತಿಭೆಲೆಗ್ ಬಾರಿ ಮಲ್ಲ ಪುದರ್ ದಿಕ್ಕಂಡು ಒಂಜಿ ಶಿಲ್ಪ ಶೆಟ್ಟಿ ಇತಾರ ಕನ್ನಡ ಧಾರಾವಾಹಿಡ್ ಇಪ್ಪೇರು ಬಟ್ ಜನಕುಲೇನ ತುಳು ಟೀ ಪೊಣ್ಣು ದಾದ ಮನ್ಪಲ್ ಬಂದ ಪ್ರೂವ್ ಅನ್ ಬೊಕ ಎಡ್ಡೆ ಒಂಜಿ ಕ್ಯಾರೆಕ್ಟರ್ ಪಣ್ಣಾಗ ರೋಷನ್ ಶೆಟ್ಟಿ ಪಲಾಯನ ರೋಲ್ ಪಾರ್ದಿನ ತಿಂದು ಪಾರ್ದೇರಿಂದ ಬನ್ನೋಲಿ ಒಂಜಿ ಆಕು ನಾವು ಪೂರ ಒಂಜಿ ಪಲಾಯನ ರಗಡ್ ಒಂಜಿ ಬಡ್ಡಿದಾಯ ಎಂದು ಬಣ್ಣ ಪಕ್ಕ ಬಡ್ಡಿದಾಯನ ರೋಲ್ ನೆಟ್ ಎಸ್ಸಿನ ರೋಲ್ ಏತ್ ರಗಡ್ ಅದುಂಡು ಅಂತ ಅಂಚನೆ ಉಂಡು ಅಂತೆ ಯಾಂತೆ ಪೂರ ಪಂಡೆಡತ್ತೆ ಇರಲಿ ಫಿಲ್ಮ್ ಅಂದುವರೆ ಜಾಸ್ತಿ ಕೇಳಿದ್ದೇನೆ ರೂಪೇಶ್ ವೆರಿ ಮತ್ತೆ ಯಾನಂತೆ ಬಕ್ಕ ಇಂಕ ರೂಪೇಶ್ ನೇರ್ವೆ ನಾನು ಎಂಜಿನೆ ಪಿಕ್ಚರ್ ತೂಪುನ ಪಂಡೆಡಲ್ಲ ಪೂರ ಬಂದಾದ ಕರೆಕ್ಟ್ ಅಂಚೆ ಅದು ಎಡ್ಡೆ ಕ್ಯಾರೆಕ್ಟರ್ ಎರ್ನ ಯಶ್ನ ಅವಾರ್ಡ್ ఒక ಪ್ರತಿ ಯಶ್ ನೊಟ್ಟುತ್ತನ ಸಪೋರ್ಟಿಂಗ್ ಆರ್ಟಿಸ್ಟ್ ಪ್ರತಿಯೊಂದು ಎಡ್ಡೆ ಕ್ಯಾರೆಕ್ಟರ್ ಬೈದನು ಎಡ್ಡೆ ಸೂಪರ್ ಈ ಶೋ ಒಕಂಜಿ ಬಿಜಿಎಂ ದ ಬಗ್ಗೆ ಮಾಡು ಈ ಸಲ ಒಂಜಿ ಹೊಸ ಹುಡುಗಿ ಲಾಯ್ ವ್ಯಾಲೆಂಟೈನ್ ಸಲ್ಡಾನ ಮ್ಯೂಸಿಕ್ ಲಂಚನೆ ಇರೆ ಪ್ರತಿಯೊಂದು ಏಕಲ ಈ ಎಂಟ್ರಿ ಆಗಲ್ಲ ಪುದರ್ ಪಾಡ್ದು ಕೂಡ ಆಗಲ್ಲ ಒಂಜಿ ಎಂಟ್ರಿ ಆಗಲ್ಲ ಆ ಕ್ಯಾರೆಕ್ಟರ್ ದ ಪುದರ್ ಪಾಡ್ದ ಅಲ್ಪ ಒಂಜಿ ಬಿಜಿಎಂ ಅಲ್ಪ ಮ್ಯೂಸಿಕ್ ಅನ್ನ ಕೈ ಕೊಂಚ ಒಬ್ಬರ ಒಂಚೂರು ಲೈಕ್ ಮಲ್ದಿರಿ ಬೊಕ್ಕ ವಿಲನ್ ಅವರು ಒಂಚೂರು ಸ್ಟೋರಿ ಸೆಕ್ಷನ್ ಸ್ಟೋರಿ ಸೆಕ್ಷನ್ ಲಂಚನೆ ಫಿಲ್ಮ್ ಅಲ್ಪ ನಾವಾಡು ಬಾರಿ ಶೋಕ್ ಮಂತೆ ಎಡ್ಡೆ ಫ್ಯೂಚರ್ ಉಂಡು ಪನ್ನೋಲಿ ಖಂಡಿತ ಸಾಂಗ್ಸ್ ಉಂಡು ಪ್ರೂವ್ ಆಂಡ್ ಟೈಟಲ್ ಸಾಂಗ್ ಬ್ಲಾಕ್ ಬಸ್ಟರ್ ಹಿಟ್ ಆತುಂಡು 3 ಲಕ್ಷದ ಮಿತ್ತ ವ್ಯೂಸ್ ಉಂಡು ಬೊಕ್ಕ ಓ ಮೈ ಬೇಬಿ ಬಂದ ಒಂಜಿ ಸಾಂಗ್ ಲ ರೊಮ್ಯಾಂಟಿಕ್ ಅದು ಬಾರಿ ಬ್ಯೂಟಿಫುಲ್ ಅದು ಬೈದಂಡೆ ಸೊ ವೈಟಿಂಗ್ ಲಾಯಿನ ಮ್ಯೂಸಿಕ್ ಲ ಮಲ್ಲ ಸ್ಕ್ರೀನ್ ಎಂಚ ತೋಜುನುಂಡು ಕೇನರೆ ಎಂಚ ಕೇನುಂಡು ಬಂದು ಒಂದು ವೈಟಿಂಗ್ ಡುಲ್ಲ ಬೊಕ್ಕೊಂಜಿ ಕೇನಿ ಬಂದಾಂಡ ಗಿರ್ಗಿಟ್ ಡೀರ್ ಎಡಿಟಿಂಗ್ ಪ್ರೊಸೆಸ್ ಬರೋ ಕುಲ್ದಿತ್ತಾರ ನೆಟ್ ಕುಲ್ದಿತ್ತಾರ ನೆಟ್ಲ ಪೋದುತ್ತ ನಮ್ಮ ಪೋದುತ್ತ ಲಾಸ್ಟ್ ಟೈಮ್ ಪೂರ ಪೋಯ ನಮ್ಮ ಇಂಚ ಪೋದುತ್ತ ನಮ್ಮ ಎಂಚ ಸಜೆಷನ್ಸ್ ಮದಾದ ಕೊರಿಯರ್ ಸಜೆಷನ್ ಬರುತ್ತಂಡು ನಮ್ಮ ಪೂರ ಅಂಚ ಎಂಗ್ಲ ಒಟ್ಟು ರೂಪೇಶ್ ಪೂರ ಪರ ಎಂಕುಲರ ಹೊಂದುತ್ತೀರ ಅಂಡ ಒಂಜಿ ಏನು ಪಂಡಗ ನೆಕ್ ಲಾಸ್ಟ್ ಟೈಮ್ ರೂಪೇಶ್ ಪೋದು ನಮ್ಮನ ಬಿಗ್ ಬಾಸ್ ಪೋನಗಾರೆ ಒಂದು ಪೆಂಡಿಂಗ್ ಇರಗ ಆ ಸ್ಟ್ರೀಮ್ಗೆ ಯಾಪ ಪೋಪೆರ್ದಲ್ಲಿ ಆನೆ ದುಮ್ಮು ಮುಟ್ಲನೆ ವರ್ಕ್ ಅವಂತು ಲಾಸ್ಟ್ ಡೇ ಮುಟ್ಟ ವರ್ಕ್ ಅವಂದು ವರ್ಕ್ ನಡೆಯಬೇಕ ದಿಯರ್ ಬರ್ನಾಗ ಬತ್ತಿ ಬಕ್ಕ ಈತ ಪೂರ ಆಗಲೆಗೆ ಪೂರ ಪಂದದು ಪೋಯ್ರು ಆರ್ಡರ್ ಮಲ್ತು ಪೋಯ್ರು ಬತ್ತದ ಕುಡ ಬತ್ತದ ಕುಲ್ಲೆ ನೆಕ್ಕೆ ಆನತ್ತ ಒಂಜಿ ಐತ ಫುಲ್ ಪ್ರೊಸೆಸ್ ಮುಗಿಯನ ಮುಟ್ಲ ಇನಾನ್ ಪೇರು ರಾತ್ರಿ ಪಗಿಲ ಐತ ಪಿರೋಡೆ ಮಸ್ತ್ ವರ್ಕ್ ಮಂತದ್ದು ಇತ್ತಲ್ಲ ಐತ ಮಸ್ತ್ ವರ್ಕ್ ಉಂಡು ಒಂದು ಬಿಸಿ ಮಂತದ್ದು ಇತ್ತೊಂಜಿ ಕೊನದೇರು ಮುರಣಿ ದುಬೈ ಪೋನ ಮುಟ್ಲ ಐತ ವರ್ಕ್ ಆತು ಏನ ಉಂಡು ಪೂರ ಮಂತದ್ದು ಅಂಚಾದ ಒಂಜಿ ಡೈರೆಕ್ಟರ್ ಅದು ಏನು ಮನ್ಪೋಡ ಅದೆಲ್ಲ ಜಾಸ್ತಿ ಐಟ್ ಆರು ಪೊಣೆದಿರಂದು ಬನ್ನೋಲಿ ಡೈರೆಕ್ಟರ್ ಅಂದ್ ಪನ್ಪುನ ಹಿಡ್ದಿಲ್ಲ ಒಂಜಿ ಇಲ್ಲು ಕಟ್ಟೆರ್ ಅಡಿತ ಬಾರಿ ಮಲ್ಲ ಒಂಜಿ ಅಡಿಪಾಯ ಅಂದ್ ಪನ್ಪೆರದೆ ಬಹುಶಃ ಅಂಚ ತೋಜೊಂದು ರೂಪೇಶ್ ಖಾಲಿ ಹೀರೋ ಆದ್ ಬೆನೊಂದು ಪುನಲ ತೋಜೊಂದಿಜ್ಜಿ ಖಾಲಿ ಡೈರೆಕ್ಟರ್ ಆದ್ ಬೆನೊಂದು ಪುನಲ ತೋಜಿ ಎ ಟು ಝೆಡ್ ಪ್ರತಿ ಕಡೆಲ್ಲ ಇತ್ತೊಂಜಿ ಈತ ಪ್ರಮೋಷನ್ ಒಂಜಿ ಈತ ವಿಡಿಯೋ ಮಂತೀರ್ ಏನೆನ್ನು ನೀತ ಬಿಗ್ ಬಾಸ್ ಮಂತಿ ಹಿಡ್ದಕ್ಕೊಂದು ಪೂರ ವಿಡಿಯೋ ರೂಪೇಶ್ ಮನ್ಪೇರ ಆಂಡಲ್ಲ ನಮ್ಮ ಗಿರ್ಗಿಟ್ ದಪಗ ಯಾಂಕ್ ಯಶಸ್ಸು ದಿಕ್ಕೋಡು ಪನ್ಪುನಂಚಿನ ಒಂಜಿ ಬಡವ್ ಇತ್ತನತ್ತೆ ಅವು ತೋಜೊಂದುಂಡು ರೂಪೇಶ್ ಕೂಡ ಪಕ್ಕ ಇನ್ನ ಬನ್ನಗತ್ತೆ ಜನ ಬರೋಡು ಥಿಯೇಟರ್ ಫುಲ್ ಅವಡು ನಿಜ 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 ಗಿರ್ಗಿಟ್ ಒಂಜಿ ಜವಾಬ್ದಾರಿ ಉಂಡು ಗಿರ್ಗಿಟ್ ಕೊರಿಯರ್ ಗಿರ್ಗಿಟ್ 2 ಬರೋಡು ಇತ್ತು ಬಟ್ ಇತ ಸರ್ಕಸ್ ಬರೋಂದುಂಡು ಇತ್ತೆ ರಾಜಿ ಸೌಂಡ್ ಸುಡ್ದು ಬೊಕ್ಕ ವಾ ಸಿನಿಮಾಲ 100 ಡೇಸ್ ಪೂರ ಓಲ ಪೋತುಜಿ ಸೊ ಜನ ಒಂಜಿ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೇರು 100 ದಿನ ಪೋವಡು ಎಂಕುಲ್ಲ ಕೂಡ ಫ್ರೆಂಡ್ಸ್ ನಕೊನೊಟ್ಟಿಗೆ 10 ಸಲ ಬತ್ತು ತುಳು ಪಿಕ್ಚರ್ ತೋಡು ಆ ಜವಾಬ್ದಾರಿಗೋಸ್ಕರ ಎಂಚ ವರ್ಕ್ ಮಂದರೊಂದು ಸ್ಪೆಷಲ್ ಅದು ಇತ್ತೆ ಆಲ್ಮೋಸ್ಟ್ ದಾದ ಪೂರ ಮಂತ್ ರ್ಯಾಪ್ ಉಂಟು ಪೂರ ರೂಪೇಶ್ ಇತ್ತೆ ಆಲ್ಮೋಸ್ಟ್ ಅರ್ನ ಏನನ್ ಬೇರೆ ಎಫರ್ಟ್ ಉಂಟತಿ ಎರಡಲ್ಲ ಜಾಸ್ತಿ ಪಾಡ್ದತ್ತೆ ವರ್ಕ್ ಮಂತೊಂದು ಉಲ್ಲೇರು ಅಂಚಾದ ನಮ್ಮ ಏನ ಬನ್ನಗ ಒಂದು ಜನಕ್ಲೆಗೆ ಒಂದು ಗ್ರೌಂಡ್ ಲೆವೆಲ್ ರೀಚ್ ಅವಳು ಫಸ್ಟ್ ಹಳ್ಳಿಗೆ ಬೋಡು ಐಕ್ ಬೂರ ಐತೆ ಪ್ರಚಾರಕ್ಕೆ ದಾದ ಬೂರ ಬೋಡು ಪೂರ ಮಂತೊಂದುಲ್ಲ ಇರುತ್ತೆ ನನ್ನ ಬನ್ನಗ ಜನಕ್ಕಲು ಎಲ್ಲ 23 ಬರ್ತದ ಥಿಯೇಟರ್ ಸಿನಿಮಾ ತೂಪನ ಮಾತ್ರ ಬಾಕಿ ಎಂಚ ಉಂಡು ಇರ್ನ ಊರುಡುತ್ತೆ ಸರ್ಕಸ್ ಹವ ಆಲ್ಮೋಸ್ಟ್ ಈ ಸೋಷಿಯಲ್ ಮೀಡಿಯಾ ಬರೋ ಬರ್ತದ ಆಲ್ಮೋಸ್ಟ್ ಮಾತಿರ ಗೊತ್ತು ಯಾಪ ಸರ್ಕಸ್ ಒಂದು ಬಾರಿ ಕ್ಯೂರಿಯಾಸಿಟಿ ಉಳ್ಳೇರು 23 ಬಕ್ಕತ್ತೆ ಹೆಚ್ಚಿನ ಏನ್ವೇರು ಅಲ್ಪದೇ ಮಂತೀನಿ
ಅಲ್ಪ ದೇ ಊರುಡು ಸುರುಕು ಮಲ್ತೊಡತಿ ಪೂರ ಕ್ವಶ್ಚನ್ ಈಗ ಪೂರ ಪಿದಾಯ ಮಲ್ತದು ಮೂಲ್ ಮಲ್ಪುನ ಕೆಲವರ ಕ್ವಶ್ಚನ್ ಇದು ಬೆಂಗಳೂರು ಯಾಪಾನಿಕಲ್ಲ ಬೆಂಗಳೂರು ದೇ ಮಲ್ತಿಜಾರು ಅಂಚ ಉಂಡು ಅಂಚೆ ಬಾಂಬೆಡ್ಲ ಇತ್ತಿನ ಮುರಾಣಿ ಅವು ಚೂರು ಪೋಸ್ಟ್ ಪೋನ್ ಆಡು ಬಾಂಬೆಡ್ಲ ಇತ್ತಿನ ಪ್ರೀಮಿಯರ್ ಶೋ ಇತ್ತ ಪ್ರಸನ್ನ ಅಣ್ಣಕ್ ಒಂಜಾತು ಫ್ರೆಂಡ್ಸ್ ಉಪ್ಪಿರ್ ದಲ ನಿಕ್ಲೆಗ್ ಇಂಚಿನ ಒಂಜಿ ಅಭ್ಯಾಸಲು ಉಂಡ ಒಂಜಿ ಎಡ್ಡೆ ತುಳು ಪಿಕ್ಚರ್ ಬನ್ನಾಗ ಒಂಜಿ 5-4 ಜನ ದೋಸಿನ ಕುಲ್ಬೋದು ಪಿಕ್ಚರ್ ತೂಪಿನ ಈಜಿನ ಫಸ್ಟ್ ಈರ್ ಬೆಂತಿನ ಪಿಕ್ಚರ್ ಒಂಜಿ ಫ್ಯಾಮಿಲಿ ತಗೊಂಡು ಒಂದು ಸಿನಿಮಾ ತೋಪವನ ಫ್ಯಾಮಿಲಿ ಬೋಪ ಬಕ್ಕತ್ತೆ ಎಲ್ಲ ಜೀತೆ ಫಸ್ಟ್ 2 ದಿನತ್ತೆ ಫುಲ್ ನಮ್ಮ పోందుల్లా పిక్చర్ అదొక ఫ్యామిలీ తోందుల్లా పక్క నమ్మకదಲ್ಲ ಸಿನಿಮಾ ತೋಪನದಲ್ಲ ಕ್ಯೂರಿಯಾಸಿಟಿ ಇಜ್ಜಿ ನಮ್ಮದು ಬಟ್ ಲೆತೊಂಕೊಂಡದಂಜಿ ದೋಸ್ತಿನಕ್ಲೆನ್ ತೋಪಣಂಜಿ ಖುಷಿ ಯಾನ್ ಬೆಂತಿನ ಬಂದ ఒక ఫ్యామిలీనే తొండಲ್ಲ ఫ్యామిలీనే ತೋರೆ ಇಂಕ್ ನೆಕ್ಸ್ಟ್ ಎಂಚಾನ್ తెలుతుందిలేరా ಎಂಚಾ ಅಂಚಾ ಸೊ ಇತ್ತೆ ದುಬೈ ಫಾರಿನ್ ದ ಪೂರ ರಿಲೀಸ್ ಆಂಡ್ ಇರೇಗಿತ್ತ ಸೋಷಿಯಲ್ ಮೀಡಿಯಾಡ್ ಅತನ ಇಂಚ ಇರ್ ಪೋಯ್ನೋಲ್ ಪೂರ ಪಬ್ಲಿಕ್ ದ ರೆಸ್ಪಾನ್ಸ್ ಎಂಚ ಬರೋನ್ ಇತ ಕೇನಂದುಲ್ಲಿರಂದ ಪಂಡರ್ ಬಟ್ ಆಂಡಲ ಇತ ಇರ್ನಲ್ಲ ಸೋಷಿಯಲ್ ಮೀಡಿಯಾ ಒಂಜ ಆತುಲ ಸಾವಿರ ಗಟ್ಲೆ ಫ್ಯಾನ್ಸ್ ಉಲ್ಲಿರ್ ಇರೇಗ ಒಂಜ ಆತ ಮೆಸೇಜ್ ಉಲ್ ಬರಂದು ಪ್ರಸನ್ನ ದಾದಮಂತಂದುಲ್ಲರ್ ಇರ್ನ ದಾಲ ಬರಂದಿಜ್ಜಿ ಎಂಚ ಬರಂದು ರೆಸ್ಪಾನ್ಸ್ ಆಕನ ಬಟ್ ಅಗಲಪುರ ಎಡ್ಡೆ ರೆಸ್ಪಾನ್ಸ್ ಬರೋದುಂಡು ದೇವರದೆಡ್ಡೆ ಇಂಚನೆ ಮಲ್ಪಲೆ ಯಾಪಲ ನಮ್ಮ ಸಪೋರ್ಟ್ ಉಂಡು ದೇವರೆಡ್ಡೆ ಮಲ್ಪಡು ಅಗಲ ಒಂಜಿ ಬ್ಲೆಸ್ಸಿಂಗ್ ನಂಗೆ ಮಲ್ಲ ಆಶೀರ್ವಾದ ಅಂತ ಪನೋಲಿ ಪ್ರತಿಯೊಂದು ಇಕ್ಲ ನಮ್ಮತ್ತೆ ಈತ ಪಾಡುವ ಆಯ್ತು ಸೋಷಿಯಲ್ ಮೀಡಿಯಾಡ್ ಅದಪ್ಪು ನಮ್ಮನ್ನ 5,000 ಫ್ರೆಂಡ್ಸ್ ಉಲ್ಲಿರು ಅಗಲ್ ಪೂರ ಅಗಲ್ಲ ಅಗಲ ಆಶೀರ್ವಾದ ಉಂಡು ಏಪಲ್ಲ ಇಂಚ ಮನ್ಪುಲೆ ಇಂಚಿನ ದೇವರೆಡ್ಡೆ ಮಲ್ಪಡು ನನಾತ್ ಇರಡ ಬರಡು ನನಾತ್ ಬರಡು ಅಂಚ ಪೂರ ಅಗಲ ಅವು ಮಸ್ತ್ ಖುಷಿ ಆಪುಂಡು ಅವು ಒಂಜಿ ಮಲ್ಲ ನಂಗೆ ಬ್ಲೆಸ್ಸಿಂಗ್ ಸೂಪರ್ ಅಂದ್ ಸೊ ಫೈನಲಿ ಈತ್ ಪೂರ ಬುರ್ದು ಕೊರ್ತಿಜಾರು ಏತೇಕ ಬ್ರೇಕ್ ಪಾಡ್ದು ಏತ್ ಫಾತಿರೋಡು ಆತೇನ ಪೂರ ಫಾತಿರ್ತಾರೆ ನಾನು ಕಟ್ ಮಾಡ್ಬೋಡ ಏನು ಕೆಲವು ಪೂರ ಬೋರ್ಡ್ ಅತ್ ಯಾವ ಬಂದು ಎಂಕೊಂಜ್ ಯಾವಂದನ ಯಾವ ಜನಕ್ಲೆಗಿತ್ತ ಪ್ರಸನ್ನ ಈತ್ ಪಂಡಿನ ಯಾವ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಾಡ್ತಾರೆ ದಯಪಂಡ ಏತ್ ಪೂರ ಇರು ಪನೋಡ ಆತ ಪೂರ ಸಾಲಿಡ್ ಆದ್ ಪಂತಾರ ಸೊ ಪಬ್ಲಿಕ್ ಪ್ರೀತಿ ಒಂಜಿ ಲೆಪ್ಪೋಲೆ ಕೊರ್ಪುಂಡ 23ನೇ ತಾರೀಕು ನಮ್ಮ ಸಿನಿಮಾ ಬರೋದುಂಡು ಖಾಲಿ ಕುಡ್ಲ ಮಾತ್ರ ಮಾತಕಡಲ್ ರಿಲೀಸ್ ಇಡೀ ಜಗತ್ತಿನಾದ್ಯಂತ ಒಂಜಿ ಪನೋಲಿ ಇಡೀ ಒಂಜಿ ಸರ್ಕಸ್ ಸಿನಿಮಾ ಒಂಜಿ ಬಾರಿ ಪೊರ್ಲುಡು ಜನಕ್ಲೆಗ್ ಇಡೀ ಜಗತ್ತು ತೂವಡು ಬಂದ್ಬಿಟ್ಟು ಒಂಜಿ ನಿಟ್ಟಿಡು ಬಾರಿ ಶೋಕುಡು ಎಲ್ಲಂಜಿ ಬಿಡುಗಡೆ ಒಂದುಂಡು ದಾದ ಮಾಲ್ಪಡು ಬನ್ನ ನಮ ಇದಕ್ಕೆ ಐತೆ ಸುರುತ ದಿನ ತೋಲೆ ಫುಲ್ ಜನಕ್ಕಲು ತೂದಾವಡು ವಾರಡೆ ದಾಯಂದು ಬನ್ನ ಗೊತ್ತುಂಡಿಗಲೆ ಮಲ್ಟಿಪ್ಲೆಕ್ಸ್ ಬಕ್ಕ ಅವು ಕಾಸು ಪಾಡ್ನೆಗಳಿಗೆ ಏತೈತ ಪ್ರಾಫಿಟ್ ಏತುಂಡು ಐಟ ಪೂರ ಅಂಚಾದ ನಂಗೆ ಸುರುತ ವಾರಡೆ ನಮ್ಮನ್ನ ಟಾಕೀಸ್ ಫುಲ್ ಆವಡು ಸಿಂಗಲ್ ಥಿಯೇಟರ್ ಅಂತೂ ಪನ್ಪುನ್ ಬುರ್ಚಿ ಜನಕ್ಕಲ್ ಬಕ್ಕ ಬರ್ಪೆರೆ ಅಂಡಲ ನಿಗುಲಿನ ಅನ್ಬಿಟ್ಟು ಬಂದಾಗ 23 ತಾರೀಕು ದಾನಿ ಒಂಜಿ ದಯ ಮಲ್ತದ್ದು ನಮ್ಮನ್ನ ಸರ್ಕಸ್ ಸಿನಿಮಾ ಅಂತ ಓಡು ನಮ್ಮ ತುಳು ಸಿನಿಮಾ ರಂಗನ್ಗೆ ಎಂದೋಡು ಒಂದು ನಮ್ಮೊಂಜಿ ಆಸೆ ಖಂಡಿತವಾದ ನಿಗಲು ಸಪೋರ್ಟ್ ಮಲ್ಪರ್ ಒಂಜಿ ಒಂದು ನಂಬಿಕೆ ನಮಕೊಂಡು ಖಂಡಿತವಾದ ಥ್ಯಾಂಕ್ ಯು ಸೋ ಮಚ್ ನಿಗಲಿ ಆಸ್ ಎನ್ನ ಒಂಜಿ ಜವಾಬ್ದಾರಿ ಆದ್ಲ ಯಾನ್ ಈತೆ ಪನ್ಪೆ ತುಳು ಪಿಕ್ಚರ್ ಎಡ್ಡೆ ಬರೊಂದಿಜ್ಜಿ ಮಾರೆ ಬತ್ತ ನೆಂಗುಲು ಖಂಡಿತ 10 ಜನ 20 ಜನ ಬತ್ತ ಸಿನಿಮಾ ದೂಪ ಅಂದ್ ಬಾಯಿ ಮುಖಾಂತರ ಪನ್ಪೇರ್ ಬಟ್ ಬನ್ನಾಗ ನಿಜವಾದ ಕುಲ್ ಬರೋಡು ಅಂಚಾದ ನಿಕ್ಲೆ ಪನ್ಪಿನಿ 23ನೇ ತಾರೀಕು ದಾನಿ ಸರ್ಕಸ್ ಸಿನಿಮಾ ಬರೋದುಂಡು ರೂಪೇಶ್ ಮೆರ್ನ ಕಾಂಬಿನೇಷನ್ದ ಒಂದು 2ನೇ ಸಿನಿಮಾ ಮಲ್ಲ ಸಿನಿಮಾಡು ಬೊಕ್ಕ ಪ್ರಸನ್ನ ಶೆಟ್ಟಿ ಡೈಲಾಗ್ ಬರೆ ಅಂದ ಪುನಂಚಿನ 3ನೇ ಸಿನಿಮಾ ಖಂಡಿತವಾದಲ್ಲ ಹ್ಯಾಟ್ರಿಕ್ ಹಿಟ್ ಆಪುಂಡು ಏನು ಪನ್ಪೆ ಗಿರ್ಗಿಟ್ ಆಲ್ರೆಡಿ ಹಿಟ್ ರಾಜ್ ಸೌಂಡ್ಸ್ ಹಿಟ್ ಸೊ ಸರ್ಕಸ್ ಎಲ್ಲ ಹಿಟ್ ಅನ್ ಪಂದನ ಹ್ಯಾಟ್ರಿಕ್ ಒಂದು ಖಂಡಿತವಾದಲ್ಲ ಆಪುಂಡು ಪಂದ ಏನು ಎನ್ನುವೆ ಪ್ರಸನ್ನ ಯಾನಂತೂ ಒಂಜಿ ಎಂಜಿನ ಪೇರು ಒಂಜಿ ಪಕ್ಕ ಲೋಕಲ್ ಆಡಿಯನ್ಸ್ ಅದು ಬಂಜಾರ ತೆಲಿಪರ ಯಾನ್ ಕಾತಂದುಲ್ಲೆ ಸೊ ಖಂಡಿತವಾದ ನಿಕುಲ್ ಎಂಜಾಯ್ ಮನ್ಪೋರ್ ನಿಕುಲ್ಲ ತೂಪರ್ ನಿಕುಲ್ಲ ಸಪೋರ್ಟ್ ಮನ್ಪೋರ್ ಎನ್ನುವೆ ಸೊ ಈ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪುಗ ಥ್ಯಾಂಕ್ ಯು ಸೊ ನೆಕ್ಸ್ಟ್ ವಿಡಿಯೋಡು ಕುಡಂಜಿ ಕಲಾವಿದರೊಟ್ಟಿಗೆ ತಿಕ್ಕುವೆ ಸರ್ಕಸ್ ಪಿಕ್ಚರ್ಗೆ ಸಪೋರ್ಟ್ ಮನ್ಪುಲೆ ತುಳು ಸಿನಿಮಾಲಿಗೆ ಸಪೋರ್ಟ್ ಮನ್ಪುಲೆ ನನ್ನಲಾದ ಎಡೆಡ್ಡೆ ಪ್ರಾಡಕ್ಟ್ ಬರು ಫ್ಯೂಚರ್ ಪ್ರಸನ್ನ ಒಂಜಿ ಇಂಡಿಪೆಂಡೆಂಟ್ ಡೈರೆಕ್ಷನ್ ಮಂತೇರ್ನಲ್ಲ ಮಂತೇರು ಸೊ ನಮ್ಮ ವೆಯ್ಟ್ ಮಂತೊಂದಿಪ್ಪ ಪ್ರಸನ್ನ ಆಲ್ ದ ಬೆಸ್ಟ್ ಸರ್ಕಸ್ ಟೀಮ್ ಆಲ್ ದ ಬೆಸ್ಟ್ ಸುರಾಜಿಗಳ ನಮ್ಮ ಒಂಜಿ ಪ್ರಚಾರ ಮಂತೊಂದುಲ್ಲೆರ ನಮ್ಮ ಒಂಜಿ ಈ ವಿಡಿಯೋದ ಮೂಲಕ ಇರೆಗ್ಲ ನಮ್ಮ ಒಂಜಿ ಸಪೋರ್ಟ್ ಇಪ್ಪ ಜನಗಳ ಥ್ಯಾಂಕ್ ಯು ಸೋ ಮಚ್ ಬೈ